ಗುಡ್ ಮಾರ್ನಿಂಗ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಮಾತ್ರೆಗ್ಲ ಎನ್ನ ಚಾನಲ್ಗೆ ಸ್ವಾಗತ. ಮಸ್ತ್ ದಿನ ನಾನು ವೀಡಿಯೋ ಮಲ್ಪಂದೆ ಫಸ್ಟ್ ಆಫ್ ಆಲ್ ಸಾರಿ. ದಾಪಂಡ ಇಂಕ್ ಬೇಲೆ ತಿಕ್ಕುದುಂಡು. ಸೊ ಅಂಚಾದ ವೀಡಿಯೋ ಮಲ್ಪರ ಟೈಮೇ ತಿಕ್ಕೊಂದಿಚ್ಚಿ ಬೇಲೆದ ಟೈಮ್ ಬತ್ತದು 2 ಗಂಟೆ ಇರ್ದು ಕಾಂಡೆ ಬಯ್ಯ 6 ಗಂಟೆ ಮುಟ ಇಲ್ಲ ಬನ್ನಾಗ ಹೇಳಿ ಹೇಳಾರೆ ಹಾಪುಂಡು ಬೊಕ್ಕ ಬೇಲೆ ಪುರ ಮಲ್ಪನಾಗ ಸಾಕಾಪುಂಡು. ಓಲ ವೀಡಿಯೋ ಎಡಿಟ್ ಮಲ್ಪರ ಒಂದಿಜ್ಜಿ ಅಂಚನೆ ಅಪ್ಲೋಡ್ಲ ಮಲ್ಪರ ಒಂದಿಜ್ಜಿ. ಫಸ್ಟ್ ಆಫ್ ಆಲ್ ಮಾತೆರೆಗ್ಲ ಸಾರಿ. ಐನಾತ್ ಬೇಗ ಹೊಸತು ಬ್ಲಾಗ್ ದೊಟ್ಟೆಯನ್ನು ಖಂಡಿತ ಬರ್ಪೆ. ಇತ್ತೆ ಶಾರ್ಟ್ ವೀಡಿಯೋ ಮಲ್ಪನ ಉದ್ದೇಶದಾದ ಪಂಡ ಇನ್ನು ಎಂಕಲ್ನ ಬಾಬುನ ಬರ್ತ್ಡೇ ಶನ್ನುನ ಪಂಡರ್ನ ಅಕ್ಕನ ಪಾಲಿನ ಬರ್ಡೇ. ಮಿಸ್ ಯು ಸೋ ಮಚ್. ಅಲ್ಲಿ ಮಸ್ತ್ ಮಿಸ್ ಮಲ್ಪುವೆ. ಅಲ್ಲಿ ಕೊಂಚ ವಿಶ್ ಮಲ್ಪೊಡೊಂದು ಬಂದು ಶಾರ್ಟ್ ವೀಡಿಯೋ ಮಲ್ತೊಂದುಲ್ಲ. ವಿಶ್ ಯು ಮೆನಿ ಮೋರ್ ಹ್ಯಾಪಿ ರಿಟರ್ನ್ಸ್ ಆಫ್ ದ ಡೇ ಶನ್ನು. ಮಸ್ತ್ ಮಿಸ್ ಮಲ್ಪುವೆ. ಲವ್ ಯು ಸೋ ಮಚ್. ಈ ಚಿಕ್ಕಿನ ಮದ ಪೋಡ್ಸಿ ಉಪ್ಪುಳ ನೆಕ್ಸ್ಟ್ ವರ್ಷ ನಿನ್ನ ಬರ್ತ್ಡೇಗೆ ಪೂರ ಜನ ಎನ್ನೆಲ್ಲ ಎಪ್ಪಿಲೆ ಕಾವಡು. ದೇವಿ ರೆಡ್ಡೆ ಮಲ್ಪಡ್ನಿಕ್ ನಿನ್ನ ಎಜುಕೇಷನ್ಲ ಎಡ್ಡಿಡು ಪೋವಾಡು ಬಂದು ವಿಶ್ ಯು ಮೆನಿ ಮೋರ್ ಹ್ಯಾಪಿ ರಿಟರ್ನ್ಸ್ ಆಫ್ ದ ಡೇ ಒನ್ಸ್ ಅಗೇನ್. ಇಂದು ಫಸ್ಟ್ ಬರ್ತ್ಡೇ, ನಿನ್ನ ಬರ್ತ್ಡೇಗೆ ನಾನು ಇಪ್ಪಂದಿನ. ಸೊ ಮಿಸ್ ಯು ಸೋ ಮಚ್. ಮಸ್ತ್ ಮಿಸ್ ಮಲ್ಪುವೆ. ಇನ್ನು 5ನೇ ವರ್ಷ ಬರ್ತ್ಡೇಗೆ ಪೂರ ಜನನೇ ನಾನು ಎತ್ತದು ಬರ್ತ್ಡೇ ಬಪ್ಪಿಲ್ಲ ಕಾವಡು. ನಿಕ್ ದೇವೇರಿಗೆ ಪೊಲೈಟೆ ಮಲ್ಪಡು ಬಂದು ಒನ್ಸ್ ಅಗೇನ್ ಹ್ಯಾಪಿ ಬರ್ಡೇ ಶನ್ನು. ನೆಕ್ಸ್ಟ್ ಮಾತಾಡಿಲ್ಲ ಫಸ್ಟ್ ಆಫ್ ಆಲ್ ಸಾರಿ. ನೆಕ್ಸ್ಟ್ ಒಂದು ಹೊಸತ್ತು ವ್ಲಾಗ್ ತೊಟ್ಟು ನಿನ್ನೊಟ್ಟಿಗೆ ಬರ್ಪೆ. ಅಡಿ ಮುಟ್ಟ ಟೇಕ್ ಕೇರ್, ಬಾಯ್ ಬಾಯ್. ಥ್ಯಾಂಕ್ ಯು ಫಾರ್ ವಾಚಿಂಗ್.